ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಾಡಲಂಚಲರ್ ಮಾತಾಡಲ್ಲ ಸೌಖ್ಯ ಅಂತಿದೆ ಯಾನ ಸೌಖ್ಯಲೆ. ಸೊ ಎನ್ನ ಕೋಡೆದ ಲಾಗ್ಡ್ ಎತ್ತು ಜನ ಕಮೆಂಟ್ ಮಂತಿದ್ದಾರೆ ನಿಂಗೆ ಗೊತ್ತಿದ್ದೆ ಬಣ್ಣ ಲಾಗ್ ನನ್ನ ಅಪ್ಲೋಡ್ ಮಂತದ ಜನ. ಸೊ ಅಂಚಾದಿ ಪುನಗ ಇನಿ ಯಾನ್ ದಾದ ಅಂದು ಯಾನೇ ಬಾಯ್ ಬಿಡದು ಪನ್ನೊಂದುಲ್ಲೆ ಪಂತರ ಪಂತಜಾರ ನಿಂಗೆ ಗೊತ್ತುಜಿ. ಇದು ಯಾನು ಓಡಿಗೆ ಪಿದಾಡುಂದುಲ್ಲೆ ಪಂಡ ಏನ ಮಸ್ತ್ ಹಿಂಗೆ ಕೋಡೆನ ಬಂದಿತ್ತೆ ನಮ್ಮ ಮಸ್ತ್ ದಿನದ ಡ್ರೀಮ್ ಅವು ಬಂದು ಯಾನು ಈ ಸರ್ತಿ ಜಾತ್ರೆಡು ಸಂತೆ ಪಡೊಂದುಲ್ಲೆ ಸುಬ್ರಹ್ಮಣ್ಯ ಫೆಸ್ಟಿಡು ದಾದ ಪಂಡ ಜ್ಯೂಸ್ ಐಟಮ್ ಈ ಟೈಪ್ದ ಪಾಡೊಂದಿಲ್ಲ ಇಂಕ ಏನ ಫ್ಯಾಮಿಲಿ ತಗ್ಲ ಒಂಚೂರು ಸಪೋರ್ಟ್ ಮಂತೊಂದಿಲ್ಲೇರು ಏನು ಅಜ್ಜಿಲ ಸೈಡ್ ತಗ್ಲು ಏನ ಫ್ರೆಂಡ್ಸ್ ಮತ್ತು ಸಪೋರ್ಟ್ ಮಂತಿರು ಫ್ರೆಂಡ್ಸ್ ಪಂಡ ಒಂಚಿ ನವನೀತನೇ ಪಂಜದಕ್ಕೆ ಮತ್ತು ಸಪೋರ್ಟ್ ಮಾಡ್ತಾರ ಖುಷಿ ಅವನು ನಿಂತೀನಿ ದಾದ ಪಂಡ ಏನು ಮಸ್ತ್ ಟೈಮ್ ಇರ್ತದೆ ಅಂತ ಇಂತ ಇನ್ನೊಂದು ಒಂಜಿ ದಾದಾನ ಒಂಜಿ ಎಲ್ಲಿ ಮನ್ಪೋಡು ಬಂದು ಎಂಕೊಂಜಿ ಓನ್ ಬಿಸ್ನೆಸ್ ಮಂತರ ದುಂಬುರ್ದೆ ಮನಸ್ಸಿತ್ತು ನಾನು ಮಾಯ್ಪು ಯಾಲ್ ನಕ್ಕಲ್ಲ ಕೊರೋನಾ ಟೈಮ್ದ ರಜೆ ತೆಂಗೆಲ್ಲ ಪ್ಲ್ಯಾನ್ ಪಾಡ್ದಿತ್ತ ದಾಲ ಆಪೋಜಿಂದ ಬೋಡ್ತಿ ಓನ್ ಬಿಸ್ನೆಸ್ಗೆ ನಮ್ಮ ಮಾಯ್ಪು ಬಚ್ಚಿರೆ ಅದಕ್ಕೆ ಇಲ್ಲಾಡ್ ಮನ್ಪುರಂಚಿನ ಪಾಲೆ ಮಾಡ್ದು ಅಂತ ಮನ್ಪುನ ಬುಕ್ಕ ದಾದ ನಂಚನೆ ನಮ್ಮ ಸ್ವಂತ ಒಂದು ದಾದ ನಮ್ಮ ಮಲ್ಪೋಡು ಒಂದು ಮಸ್ತ್ ಪ್ಲ್ಯಾನ್ ಪಾಡು ಅಂತ ಬಟ್ ವಾತಿದ್ಜಾಡ್ ಒಂದು ರೆಡೇ ದಿನದ ಬಟ್ ಒಂಚಿ ನಮ್ಮ ಸ್ವಂತ ಅದ. ಸೊ ತೋಡು ಇಂಕ ಔಟ್ಸೈಡ್ ಇಂಕ ಬಿಸ್ನೆಸ್ ಮಂತರಾಗ ಆಪುಂಡು ಬಂದು ನಮ್ಮ ಜಾತ್ರೆ ಬಾಂಡ ಓಕೆ ನಮಗೆ ಪಾತ್ರ ಗೊತ್ತಿತ್ತಂದ್ರೆ ಬೇರೆಲ್ಲ ಯಾರು ದಾದಾಪುರ ಆಪುಂಡು ನಿಂಗೆ ಗೊತ್ತುಜಿ ಮೊರಡಿ ಮುಟ್ಟೆ ಒಂದು ಕೊಂಚ ಸೈಡ್ ಪೋಡಿಗೆಲ್ಲ ಒಂದಿತ್ತು ಬುಕ್ ಹಿಂಗೆ ಸಪೋರ್ಟ್ ಮತ್ತು ಮಂತೊಯ್ತಿರತ್ತ ಸೊ ಅಂಚದು ಐತೆ ಧೈರ್ಯ ಇಡಲೆ ಚಿಕ್ಕಪ್ಪನಲ್ಲಿ ಬರೈತೆ ಪಂಜಾಬ್ ಬರೋದಿಲ್ಲ ರೀ ಎಲ್ಲೇ ಜಾತ್ರೆ ಇಲ್ಲಿ ಪಂಚಮಿ ಹಿಂಗ್ಲ ಅಂಗಡಿ ಮಾಡ್ದು ನನ್ನ ಆತಜಿ ಬಟ್ ಏನೊಂದು ಬಚ್ಚಂಗಾಯಿ ಜ್ಯೂಸ್ ರೆಡಿ ಆಯ್ತು ಬರಜಿಲ್ಲದ ಫ್ರಿಜ್ಜಿದ್ದು ಬಿತ್ತು ಆಗ್ತದೆ. ಹೋಮ್ ಮೇಡ್ ಐಟಮ್ಸ್ ಏನು ಮಂತೊಂದಿಪ್ಪನು ದಾದನ ಹಿಂಗೆ ಮೊರಣಿರ್ದಕ್ಕನ ಇದ್ರೇ ಸರಿ ಕಟ್ ಬರೋಂದಿಜ್ಜನ್ ಹಿಂಗೆ ದಾದ ಒಂಜಿ ಮನ್ಪೊಡು ಬಂದು ಆ ಒಂದಿತ್ತಲ್ಲವ. ಸೊ ತೋಡು ಒಂಜಿ ಸರ್ತಿ ಒಂಜಿ ಎಲ್ಲಿ ಮಟ್ಟಡು ಒಂಜಿ ಕೈ ಪಾಡ್ದೆ ಈಗ ಒಂಜಿ ಫ್ಯಾಮಿಲಿ ಸಪೋರ್ಟ್ ಇದನ್ನ ಫ್ರೆಂಡ್ಸ್ ಇರಲ್ಲ ನಮ್ಮ ಪಿರವಡ್ ಒಂಜಿ ಇಪ್ಪುಡದ ಒಂಜಿ ಹೊರ್ತಿ ಪೊಣ್ಣಗೂ ಪೂರ ಲಾಭ ಇದೆ ಆ್ಯಂಡ್ ಫಿನಾನ್ಷಿಯಲಿ ನಮ್ಮ ಒಂದು ದಾದ ಸೆಟಲ್ಡ್ ಆದಿತ್ತಲ್ಲ ಓಕೆ ಗರ್ಲ್ಸ್ಗೆ ಕಾಸಿತ್ತನ ರಿಕ್ಷಾ ಬಾಡಿಗೆ ಮಂತದ ಇದ್ದಂಡ ನಮ್ಮ ಸ್ವಂತ ವೆಹಿಕಲ್ ಇತ್ತಲ್ಲ ನಮ್ಮನೆ ಪೋಟ್ ಮನ್ಪುನ ಇಂಚ ಮಾತ ಮನ್ಪೊಲಿ ಬಟ್ ನಮ್ಮಡ ಕಾಸಲಜ್ಜಿ ಅಂಚಿನ ವೆಹಿಕಲ್ ದಾಲಿಜ್ಜದ ಸ್ವಂಚದಿತ್ತಿನ ನಾವು ಬೋರ್ಡ್ ಆಗುಂಡು ದಾದ ಇಂಚ ಇರಲ್ಲ ಸಪೋರ್ಟ್ ಮನ್ಪನಾಗ್ಲೆ ಸಂಚೆ ಅಂಕಿತ ಸಪೋರ್ಟ್ ಅದು ಉಂತುದೇರು ಹಿಂಗೆ ಮಸ್ತ್ ಖುಷಿ ಒಂದುಂಡು ದಾದ ಮತ್ತು ಐಟಮ್ ಉಂಡು ಬಂದು ಏನು ಬುಕ್ಕ ತೊಚ್ಪೋಯನ್ಗ್ಲೆ ಓಕೆ. ಸೊ ಅಂತೂ ಏನು ಫಸ್ಟದ ಒಂಜಿ ಜರ್ನಿ ಏನು ಕರಿಸರ್ತಿ ಕಾಂಜಿ ಜಾತ್ರೆಗೆ ಏನು ಪಾಡು ಬಂದಿತ್ತೆ ಬಟ್ ಕೆಲವು ಇಶ್ಯೂದಾರ ಅವು ಮಂಪರಾಗ ಆಯ್ಜಿ ಕಾಂಜಿ ಜಾತ್ರೆ ಪಾಡ್ರಾಗ ಬೆಟ್ಟು ಸೆಟ್ ಒಂಜಿ ರೇಂಜಿಗೆ ಬತ್ಕೊಂಡ ನಾನು ಕಂಟಿನ್ಯೂ ಮನ್ಪೋಡು ಬಂದಿಲ್ಲ ತೋಡು ಬಟ್ ಈಗ ಆತಿ ಗುಡ್ಡೆ ರೋಡಿಲ್ಲ ನಮ್ಮ ಸ್ವಂತ ಅಂದಾಗ ನಮ್ಮ ಉದಾಸೀನ ಬರ್ದು ಮನ್ಪೊಡಿ ರಡ್ಡಿನ ತಾತ ಬುಕ್ಕ ನಮ್ಮ ಅಸಲು ಪಾಟ್ನೆಗಲ್ಲ ಬರೋಡು. ಸೊ ಅಂಚಾದಿಪ್ಪನಾಗ ದಾದ ಮತ್ತು ಆಪುಂಡು ನಿಂಗೆ ಗೊತ್ತಿದೆ ಏನಿಸುತ್ತೆ ಇದೊಂದಿಲ್ಲ ನನ್ನೆಲ್ಲ ಸುಮಾರು ಐಟಮ್ ಮತ್ತು ಆರುಂಡು ಕೋಡೆನೇಂದೆ ಮಸಾಲ ಪುರ ಇಂಜದೀತೆ ಚಾಟ್ ಮಸಾಲ ಪೂರ ಕೋಡೆ ಸಂತೆರದೇ ಪರ್ಚೇಸ್ ಮಾಡ್ತದೆ ಸಂತೆದಾಗ್ಲಿಕ್ಕೆ ಏನೋ ಅಂತಿರ್ತದೆ ಅದು ಸ್ಟಾಲ್ ವಾಟರ್ ಉಂಡ ಒಂದು ಸಂತೆರದೇ ಕೋಡೆ ಪರ್ಚೇಸ್ ಅಂತದ್ದು ನಾವು ಬಟ್ ಒಂದು ಸಡನ್ ಪ್ಲ್ಯಾನ್ ಈಗ ಕ್ಯಾಶ್ ಸರಿ ಒಂದೊಂದು ಬಟ್ ಏನು ಕರಿ ಸರ್ತಿ ಪಾಡ್ನಲ್ಲಿ ಎಲ್ಲ ಡಿಫ್ರೆಂಟ್ ಇಲ್ಲ ಬಟ್ ಆಜು ಈ ಸರ್ತಿ ಆ ಒಂದೊಂದು ಖುಷಿ ಒಂದೊಂದು ದೇವ್ರನ್ನ ಆಶೀರ್ವಾದ ಪಡಿ ಅಂತ ಒಪ್ನತಿ. ಫಸ್ಟಿಗೆ ನಮ್ಮ ದಾದ ಅನ್ಪುಕ ಲಿಪ್ ಲೈನರ್ ಪಕ್ಕ ನಮ್ಮರನ್ನ ಎಣ್ಣೆ ಗೊರ್ನ ಲಿಪ್ಸ್ಟಿಕ್ ಒಂದು ನಿಮಿಷ ಮತ್ತೆ ಅಮ್ಮ ಸಪೋರ್ಟ್ ಮನ್ಪೈರ್ ನೆನ್ಪಂತೆ ಬಟ್ ಸಪೋರ್ಟ್ ಮನ್ತಿರು ಪಾಪ ಚೂರು ಬಚ್ಚಂಗಾಯಿ ಮತ್ತು ನೋಡ್ದು ಕರ್ರೆ ಮತ್ತು ಮೊರಣ್ಣೆ ಒಂದಿತ್ತೀರಿ ಇಂತೆ ಅಪನೇ ಕೈವಾಡಯ ಅಂದ್ರೆ ವಿಮಾನ ಬಾರಿ ತಿರ್ತಿರ್ಬೋದು ಒಂದು ವಾಟರ್ ಪ್ರೂಫ್ ಒಂದು ಪಂಡ ಉಂಡದ ಬೇಗ ಲಿಪ್ಸ್ ಡ್ಯಾಮೇಜ್ ಆಪುನ ಪಂಡ ಪಕ್ಕ ಹೋಗುಜತ ಹತ್ತನಲ್ಲೇ ಉಂಡು ಬ್ಲ್ಯಾಕ್ ಆಪ್ನ ಪಕ್ಕ ಒಂಥರ ಡ್ಯಾಮೇಜ್ ಆಗಲಿಕ್ಕೆ ಒಂದು ಒಂಚೂರು ತಪ್ಪ ಪೋಪುಂಡು ಇದಕ್ಕೋಸ್ಕರ ದುಂಬುಡು ಮತ್ತು ಇಪ್ಪಡದ ಒಂದು ಪಾಡ್ದೆ ಒಂದು ವಾಟರ್ ಪ್ರೂಫು ಬಟ್ ಡೈಲಿ ಪಾಂಡ ಏನೋ ಲಿಪ್ಸ್ ಲಗಾಡಿ ಪೋ
ಸಂತೆ ಬಂಡ ಜಾತ್ರೆನ ಮಿಸ್ ಮಾಡ್ತಂಪ ನಮ್ಮ ಗೊತ್ತಾಂಡ. ಬಟ್ ಆಪುಜಿಂದ ಇತ್ತು ನಾವೊಂದು ನನ್ನ ಸ್ಟೋರಿ ಮತ್ತೆ ಏನು ಅಲ್ಲಂಜಿ ಮನ್ಪೆ ಇಂಕೊಂಜಿ ಭಯಂಕರ ಆಸೆದಾದ ಪಂಡ ಏನೊಂದು ಸ್ವಂತ ಅಂದಲ್ಲ ಓಡುಂದು. ಬಟ್ ನಮ್ಮಡೈತೆ ಕಾಸಿದ್ದೆ ಸ್ವಂತ ಇಂಕ ಬುಕ್ಕ ಇದಾದ ಸಾಲದ ಜೀವನ ಒಂಜಿ ಬುರ್ಚಿಂದೆ ಅನ್ನತ್ತು ಉಲ್ಲೈನ ಇತ್ತನೇಟ ಕಷ್ಟಿಡಿಪುಗ ಸಾಲ ಅಂದದ್ದ ಇನ್ನು ಹಣ ಅಂದು ಸಾಲದ ಎತ್ತಂಡ್ರೆ ಹಿಂಗೆ ಪೋಟಿಗೆ ಇಂಕ ಒಂಜಿ ಹೊರವರ ಕೈ ಸಾಲ ಏನಾದ್ರು ದಿತ್ತಂಪೆ 1-2 ಇಂಕ ಇನ್ನು ಕೊರಿಯರ್ನೇ ಇಂಕ ಭಯಂಕರ ಲೇಟ್ ಆಗ್ಲು ಓಡ್ಚಿ ನಮ್ಮ ದದಾನೊಂಜಿ ಕಾರ್ಯ ಆಡು ಅನ್ನಗ ಪರಕ್ಕೆ ಬಂಡೊಂಬ ನಿಗ್ಲಿ ಗೊತ್ತಾ ಏನೋ ಎತ್ತು ಸಮಯದ ಮತ್ತು ಅವರವರ ಪೆಂಡಿಂಗ್ ಆಪುಂಡು ಬಂಡ ಅದು ಪೆಂಡಿಂಗ್ ದೀಡ್ರ ಬಲ್ಲಿ ನಮ್ಮ. ಬಟ್ ನಮಕ್ ಪರಕ್ಕೆ ಪಂಡ್ರೆ ಜನ ಸಾಲ ಎತ್ತೊಂಡ್ರೆ ಮತ್ತು ಈಸಿ. ಬಟ್ ಇನ್ನು ಕೊರಿಯರ ಮಸ್ತ್ ಬಮ್ಮ ಇತ್ತೆ ನಾನು ಕೆಲವು ನೆಂತನ್ನು ಅಂತ ಉಂಡು ನನ್ನ ಕೊರಡಾತಿ ಅಬ್ಗದಾದ್ರ ಪಾತೆರ್ನಾಗ ಮೂಲು ಲಿಪ್ಸ್ಟಿಕ್ ಪೂಜಿ ಏಕೆ ನಡಿಪಂದು ಇಂತ ವಾಟರ್ ಪ್ರೂಫ್ ಆಯ್ತು ಪಕ್ಕ ಉಂಗುದು ಪೌಡ್ರ್ ಕಮ್ಮಿ ಉಂಟ ಅಂತ ಎಣ್ಣೆ ಬಾಡಿಯೇ ಕೂಜಲ್ರ ಯಾರು ಬಂದಿತ್ತ ನಮ್ಮ ಅಂಚೆ ಇಂದು ಮನ್ಸಿನಾಗ ಮಾಮೂಲಿದೆಲ್ಲ ಕೆತ್ತಲ್ಲೇ ಆಗ್ತದೆ ಸ್ವಲ್ಪ ನೀಟ್ ಆಗ್ಬೋಡತ್ತ. ಸೊ ಮೂರು ಮಸ್ತ್ ಟ್ಯಾನ್ ಆಯ್ತಲ್ಲ ಗೊರಣಿಯವರ ಸ್ಕ್ರಬ್ ಮಂತೆ ಇಲ್ಲಡಿ ಬಟ್ ನೋ ಯೂಸ್ ತುಕ ಇಂಚೆ ಪುರ ಹಾಕೊಂಡು ದೇವರ ನಮಿತ್ತು ಬಾರದಿದ್ದೆ. ಓ ಫಸ್ಟ್ ದಿನ ನಮ್ಮ ಕೈಕರ ಹಾಕೋನು ಅದು ಗೊತ್ತಾ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಜನಕ್ಕೆ ನೋಟು ಎಂಚೆ ಒಂದು ಅನ್ಕೊಡು ಮತ್ತು ಗೊತ್ತಿಪ್ಪಿದ ಫಸ್ಟ್ ಟೈಮ್ ಫಸ್ಟ್ ಬುಕ್ಕ ಅಭ್ಯಾಸ ಹಾಕೊಂಡು ಬುಕ್ಕ ನಮ್ಮದು ಅದು ಪ್ರತಿ ಜಾತ್ರೆ ಕೊಂಡಾಗ ಅಭ್ಯಾಸ ಹಾಕೊಂಡು. ಬಟ್ ಅವೇ ನಮ್ಮ ಬಿಸ್ನೆಸ್ ಹಿಂಗೆ ಅದು ಒಂಜಿ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಇಂಕೊಂಜಿ ಬಿಸ್ನೆಸ್ ಸೂಟ್ ಆಪುಂಡ ಅದು ಎರಗು ಒಂಜಿ ಟ್ರಯಲ್ ಅದು ನಮ್ಮ ಐಕ್ ಕಮಿಟ್ ಆದಿಪ್ಪುಡು ಜನ ಮಾತ್ರ ಕಮಿಟ್ ಏನು ಪನ್ನ ವರ್ಡ್ ಸರಿ ಉಂಡ ನಿಂಗೆ ಗೊತ್ತುಜಿ ಪಂಡ ನಮ್ಮ ನಿಮಿಷ ಇಜ್ಜಂಡ ಮಸ್ತ್ ಬಂಗಾಪುಡು ಹೆಂಗೆ ಕೋಡೆ ಪರ್ಚೇಸಿಗೆ ಮಾತ್ರ ಹೋದು ಹೆಂಗೆ ಸಾಕತ್ತಂದ್ರೆ എന്നോട് ಗಾಡಿ ತಿದ್ನುಂಡದ ಗಾಡಿ ಕಲ್ಪಡತೆ ದೆಪ್ಪಡತೆ ಸೈಕಲ್ ನಮಗೆ ಗೌರ್ಮೆಂಟ್ ಸ್ಕೂಲ್ ಪುರ ಇಂತಿರತ್ತ ಹಂಚ ಅವೊಂಜಿ ಕಲ್ತಿದೆ ಪುಣ್ಯಗು. ಬಟ್ ಸ್ಕೂಟಿ ಬರ್ಪಚ್ಚಿ ಒಂಚೂರು ಸ್ಕ್ರಬ್ ಮಾತ್ರ ಮನ್ಕೊಡಂಡು ಬಟ್ ಬೇಡ ಒಂಚೂರು ಪೊರ್ಲಿತ್ತನ ಪುರ ಬರ್ಪೇರದ ಟೇಸ್ಟ್ ಎಲ್ಲ ಬೋಡು ಖಾಲಿ ಬೊರ್ಲಾತ್ ಟೇಸ್ಟ್ ಆ್ಯಂಡ್ ಕ್ವಾಲಿಟಿ ಕ್ವಾಂಟಿಟಿ ಮಾತೆಲ್ಲ ಅಬ್ಸರ್ವ್ ಮಾಡ್ತೀರಿ ಕ್ಲೀನ್ ಬಟ್ ಭಯಂಕರ ಟ್ಯಾನ್ ಆತೇನು ಕೋಡೆ ಫುಲ್ ಹೆಂಗೆ ತಿರ್ಗುನೇ ಬೇಲೆ ಸಂಚ ಮಲ್ಲಿಜಿ ಇನ್ನು ಸ್ಕ್ರಬ್ ಮಂತನಾಡು ಓಕೆ ನಾನು ಒಂಚಿ ಬೆಂಡದಿಯೋಡು ಬೊಕ್ಕ ಐತೆ ಅನ್ಸ ಅಂತದ ಬೆಂಡದಿ ಬುನಿ ಪಡ್ ಬೊಕ್ಕ ಒಂಚಿ ಗಂಧವೇ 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 ಕೂಡ 2 ಬೆಂಡು ಇಡಬೇಕು ಇತ್ತನೇ ಅಂಟು ಮರ್ರೆ 11 ನಿಮಿಷ ಯಾನ ಯಾಕಡೆ ಮಲ್ಪನಾಲು ಬುಕ್ಕ ಇಂಕ ಇಕಡೆ ಬಿಸಿ ಐತೆ ಬರ್ಪೇರು ಇತ್ತೆ ಬರ್ಪೇರು ಅಂತ ತೊಂತಿ ಚಿಕ್ಕ ಮನೆಗೆ ಅಂಚೆ ಇತ್ತೆ ಫೋನ್ ಮಾಡ್ನ ಪಲ್ಲೋಡಿ ಇಡಲ್ಲ ಅಂತಂದಿರು ಸಂಚ ಹೀಗೆ ಪ್ಲೇಟ್ ಇತ್ತೆ ಮನ್ಪಡಂಡು ತೊಕ್ಕೆಂದ ಆದ ಪಾತ್ರೆ ಅಂದ್ರಲೆ ಕುಡದ ದೌಡು ಕುಡ ದಾದ ಹಾಂ ಕ್ಯಾಪ್ ಯಾನೆ ಒಂದು ಕೋಟದ ಡ್ರೆಸ್ಸೇ ಪಾಡಿ ದಾಯಿ ಗೊತ್ತಾ ಒಂಜಿ
ನಮ್ಮ ಸೇಫ್ಟಿ ಅಂತ ಕ್ಯಾಪ್ ಬೇಕು. ಎಡ್ಡೆ ಜನ ರೆಡ್ ಕ್ಯಾಪ್ ಕೊಡದೆ ತೊನೆ ಎಂಚ ಎಡ್ಡೆ ಜನ ಪನ್ನೆ ಓಕೆ ಪೊಕ್ಕುಂಡು ಮಾತ್ರ ಟೊಪ್ಪಿಂಡ ಹೇರ್ ಫಾಲ್ ಆಪುಂಡು ಗೇತ ಸೊ ಓಕೆ ಬುಕ್ಕ ದಿಕ್ಕ ಲೂಸ್ ಆಂಡ ಅದನ್ನ ಓ ದೇಟೊಂಜಿ ಕವರ್ ಇತ್ತು ನಂಗೆ ಓಕೆ ನಾನು ಬುಕ್ಕ ದಿಕ್ಕ ಓಕೆ ಹೇಗೆ ಸಂಕ್ಲ ಅಂಗಡಿ ಬಾಡ್ದಾಂಡದೆ ಇಲ್ಲಾಡ್ಕೊಂಡು ಸ್ವಲ್ಪ ಈ ಸೈಡ್ಲ ಇದ್ದಾನ ಬೊಗದಾದ ಬಂಡ ಜಿ 4-5 പേരാണ്ട് കൂടണ ദാദാ കൊടുക്കുക 4-4:30 പാടുക 4-5 പേരാണ്ട് ನಾನು ನೈಟ್ 20 ಹಾಕೊಂಡು ಬರ್ಸಾತನ ಗೋವಿಂದ ಗಾಳಿ ಮಾತ್ರ ಪೊರ್ಲು ಡಿಬಿಜುಡು ನಾನು ಎಲ್ಲೆಲ್ಲ ಲಾಕ್ ಮನ್ಪೋಯ್ತು ಎಲ್ಲದ ಬೇರೆ ಏತಾಕೊಂಡು ಬಂದ ಇನ್ನು ನೈಟ್ ಬಾರದು ಇನಿ ಪಂಚಮಿ ತುಕೆ ಒಂಚೂರು ಚಿಕ್ಕೊಂಡು ತುಕ ದಾದಾಪುಡು ಓಕೆ ಆಚೆ ಒಂಜಿ 5-6 ಜನ ಬರ್ತೀರಿ. ಇನಿ ನೈಟ್ ದಾಲ ಬೇರೆ ಇಜ್ಜಿ ತುಲೆ ಎಂಚ ಬ್ಲ್ಯಾಕ್ ಆದೆ ಬಂದು ದಾದಂಡೆ ಇಲ್ಲ ಬೋದು ಮೀಯೊಡತೆ ನೀ ಮೀಯರ್ ಇಜ್ಜಿ ಎಲ್ಲ ಪಿಲ್ಲ ಕೇಳಿಗ ಪಂಡ ಒಂಜಿ 4 ಗಂಟೆಗೆ ಮಿನಿ ಮೀಯರ ದಾಂಡ ಮುಲ್ಪ ಕ್ಲೋಸ್ ಮಂತ್ ಪೋನಾನೆ ಲೇಟ್ ಆಗ್ಬಿಡು ಅಂಚ ಆ ಮಲ್ಲ ಅಂದಾರ ಬೇರೆ ಇಜ್ಜಿ ದಯ ಪಂಡ ಇಂಕ್ಲ 4 ಗಂಟೆ ದುಃಖ ಸ್ಟಾರ್ಟ್ ಮಾಡ್ತಾರ ಬೊಕ್ಕದ ಪಂಡ ಎಲ್ಲದಾದ ಗೊತ್ತದ ಎಲ್ಲ ದೊಂಬಿ ಪುಂಡದ ಸೊ ಅಂಚದ ಒಂಚ ಬೇರೆ ಇಪ್ಪೆರ್ಲ ಯಾವ ಸೊ ಒಂಚ ನೋಡಿ ಇಂಕ ಲಾಕ್ ಮಲ್ಪೆರ್ಲ ಕಂಫರ್ಟ್ ಆವತ್ತೈತಿ ಬಟ್ ಒಂಚಿ ಲಾಕ್ ಮನ್ಪೋಗ ಬಂದು ಬೆಲೆ ಒಂಜಿ ಕೆಲವತ್ತು ಐಟಮ್ ಹೋತುಂಡು ఒక ನೈಟ್ ಅದ ಜ್ಯೂಸ್ ಐಟಮ್ ಏರ್ಲ ಪರ್ಚೇಸ್ ಮನ್ಪುಜರು ಸೊ ಅವು ಒಂಜಿ ಬೇಜಾರ್ದ ವಿಷಯ ಅಂಚ ಎಂಕ್ ಏಪ ಇದು ಧೈರ್ಯ ಬತ್ತು ನಂದಿ ಗೊತ್ತಜಿ ಕ್ಯಾಮರಾನ ಫೇಸ್ ಮಾಡ್ಕೊಂಡು ಮಸ್ತ್ ಖುಷಿ ಆವೊಂದುಂಡು ಅಂತೂ ಲಾಭನ ನಷ್ಟನ ಒಂಜಿ ಟ್ರಯಲ್ ತೂಕ ಬಂದಾಂಡದ ಒಂದು ನಿಮಿಷ ಕಾಲ್ ಬರುತ್ತೆ. ಸುಬ್ರಹ್ಮಣ್ಯ ಷಷ್ಠಿಯಲ್ಲಿ ಪಟ ಮಾತಾಡ್ತಾ ಎಲ್ಲರನ್ನ ಕೂಡ ಈ ಕಡೆ ಸೆಳಿತಾ ಇದ್ದಾರೆ. ಕೀರ್ತಿ ಅವರು ನೆನ್ನೆಯಿಂದ ಫುಲ್ ಬಿಸ್ನೆಸ್, ಒಂದು ಹ್ಯಾಟ್ ಹಾಕೊಂಡು ಸಿಂಪಲ್ ಆಗಿ ಡ್ರೆಸ್ ಮಾಡ್ಕೊಂಡು ಒಳ್ಳೆಯ ಬಿಸ್ನೆಸ್ ಮಾಡ್ತಿದ್ದಾರೆ. ಹೇಗಿದೆ ಮೇಡಮ್? ಒಳ್ಳೆ ರೆಸ್ಪಾನ್ಸ್ ಇತ್ತು ಅನ್ಸುತ್ತೆ ಅಲ್ವಾ? ಇವತ್ತು ನಾವು ಬರುವಾಗಲೇ ಲೇಟ್ ಆಯ್ತು. ನಿನ್ನೆ ಪರವಾಗಿಲ್ಲ, ನೈಟ್ ಹೋಗ್ಲಿಕ್ಕಿಲ್ಲ ಅಂದ್ರೆ ಫ್ರೂಟ್ಸ್ ಐಟಮ್ ಜ್ಯೂಸ್ ಐಟಮ್ ಹಾಕಿದ್ದು ಹೋಗ್ಲಿಕ್ಕಿಲ್ಲ ಅನ್ಕೊಂಡಿದ್ವಿ, ಬಟ್ ಹೋಗಿದೆ. ಇವತ್ತು ಬೆಳಿಗ್ಗೆ ಒಳ್ಳೆ ಹೋಗಿದೆ. ನಿಮ್ಮ ಅಂದಾಜು ಲಿಮಿಟ್ ಕ್ರಾಸ್ ಆಗಿದೆಯಾ ಹೇಗೆ? ಅಂದಾಜು ಲಿಮಿಟ್ಸ್ ಅಲ್ಲ, ಬಟ್ ತೃಪ್ತಿ ಇದೆ ಮನಸ್ಸಿಗೆ. ಹಾಗಾಗಿ ಒಂದು ಮಹಿಳೆಯಾಗಿ ಒಂದು ಹೆಣ್ಣಾಗಿ ಯಾರು ಕೂಡ ನಿಮ್ಮಂತ ಹೆಂಗಾಗಿ ನಮ್ಮೂರ್ನವ್ರು ಹಾಕಿಲ್ಲ ಸ್ಟಾಲ್, ಧೈರ್ಯ ಬೇಕು ಹಾಕೋದಿಕ್ಕೆ. ಹೇಗಾಯ್ತು? ಚೆನ್ನಾಗಿ ರೆಸ್ಪಾನ್ಸ್ ಸಿಕ್ಕಿದೆ ನಿಮಗೆ? ರೆಸ್ಪಾನ್ಸ್ ಸಿಕ್ಕಿದೆ.